ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಸೋಮವಾರ ಬಯ್ಯಗ್ ಸೊನ್ಪ ತೆನ್ಮನೆ ದಿನದ ಭಜನಾ ಕಾರ್ಯಕ್ರಮ ನಡೆತಂಡು. ಕುಂಪಲ ವಿದ್ಯಾನಗರದ ಶ್ರೀಮತಿ ನಳಿನಿ ಬೊಕ್ಕ ಪುರುಷೋತ್ತಮ್ ಅಂಬಿಕಾ ರೋಡ್, ಶ್ರೀಮತಿ ಹೇಮಾವತಿ ಬೊಕ್ಕ ಉಮೇಶ್, ಪ್ರಶಾಂತ್ ಕುಲಾಲ್ ಬಾರ್ದೆ, ಶ್ರೀಮತಿ ಸ್ವಾತಿ ಕೇದಾರ್ನಾಥ್, ಕುಮಾರಿ ಶ್ರಾವಿನಿ ಕುಂಪಲ, ಶ್ರೀಮತಿ ರೇಖಾ ಬೊಕ್ಕ ಸುರೇಶ್ ಮುಂಬೈ ತುಡರ್ ಬೆಳಗಾದ್ ಸೊನ್ಪತ್ತೇನ್ಮನೆ ದಿನದ ಭಜನಾ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಿಯರು. हरिओम. वक्रतुंड महाकाय सूर्यकोटि समप्रभा सर्वार्थ साधिके शरण्ये त्र्यंबके गौरी नारायणी नमोस्तुते.
ಸ್ವಯಂಭೂ